ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ಎಂಚೋಳ ಮಾತೆಲ್ಲ ತುಲೆ ಯಾನ್ಲ ಬಂಗ್ಲ ಏನಿ ತುಲೆ ಇಲ್ಲಳು ಪೂ ಇಲ್ಲಳುಲ್ಲ ಪಂಡ ಮಾಮನಗಲ ಮದ್ಮೆವರ ಕರಿದು. ಸೊ ಇಲ್ಲಳು ಕ್ಲೋ ಒಂದುಲ್ಲ ಐತೆ. ಸೊ ಎಂಕ್ಲೆಗ್ ಒಂಜಿ ಎಂಕ್ಲನ ಪೊಪ್ಪ ಪಂಡ ಬಂಗುನ ಅಜ್ಜರೊಂಜಿ ಪಾತರ ಪಂಡೋ ಅಂತೆರು ಪಂಡ ದುಂಬು ಪೂರ ಎಂಚಂದ್ ಪಂಡ ಒಂಜಿ ಇಲ್ಲು ಕಟ್ನ ಇಲ್ಲಿಗೆ ಫೌಂಡೇಶನ್ ಪೂರ ಪಾಡ್ಪೇರತ ಆತ ಪೊರ್ತಂಗನೆ ದಾಯ್ದೆ ಪಂಡ ಇನ್ನ ಸುತ್ತಲ ತಾರ್ದೈ ಪೂರ ನಡ್ಲೆ. ಬೊಕ್ಕ ಮದ್ಮೆ ನಿಕ್ಲು ಸಡನ್ನೆ ಒಂಜಿ ವೇಳೆ ಮದ್ಮೆ ಆಯರ್ಂಡ ಒಂಜಿ ವೇಳೆ ನಿಕ್ಲಿನ ಕೃಷಿ ಭೂಮಿ ಬಲ ಉತ್ತುಂಡ ಅವಳ ಸುತ್ತಲ ಮದ್ಮೆ ಆಯಿ ಬುಕ್ಕ ಒಂಜಿ ಕೃಷಿನ ಪೂರ ಡೆವಲಪ್ ಮನ್ಪುಲೆ ಬುಕ್ಕ ತಾರ್ದೈ ಪೂರ ನಡ್ಲೆ ಅಂದ್ ಪಂಡ ಅಂತೆರು. ಸೊ ಒಂದು ದಾಯೆ ಪಂಡೆರ್ ಪಂಡ ಅಗ್ಲೆ ಒಂಜಿ ಅನುಭವಡು ಪಂಡೆ ದಾಯೆ ಪಂಡ ನಿಕ್ಲೆಗ್ ಮದ್ಮೆ ಪೂರ ಆದ್ ಜೋಕ್ಲು ಪೂರ ಆಂಡ ಇಂಚ ತುಲ ತಟೋಂದು ಪೋದು ಬೊಂಡ ಪೂರ ಕೊಯ್ಯರ ಅಂದ್ ಪಂಡದು. ಸೊ ಇನಿ ಒಂಜಿ ಎಲ್ಲಿ ಒಂಜಿ ಯಾನ ಒಂಜಿ ಎಂಕಲ್ನ ಒಂಜಿ ಮಾಮಿ ಒಂಜಿ ಗಿಫ್ಟ್ ಕೊರ್ನಂಚಿನ ಒಂಜಿ ತಾರೆನ್ ತೋಯ್ಪಂದುಲ್ಲೆ. ಸೊ ಮದ್ಮೆ ಆಯಿನ ಟೈಮ್ಡ್ ನಡ್ನಂಚಿನ ಒಂಜಿ ತಾರೆವು. ಸೊ ಇತ್ತೆ ಕದ ಸಾಧಾರಣ ಒಂಜಿ ಮೂಜಿ ವರ್ಷ ಆಂಡ್ ಐನ ಕರೆಕ್ಟಾಗಿ ತೋಯ್ಪಂದು ತೋಯ್ಪಬೇಕು. ತುಲತೆ ಮದ್ಮೆ ಆದ್ ಮೂಜಿ ವರ್ಷ ಆಂಡ್ ತುಲೆ ಆ ಟೈಮ್ಡ್ ಕೊಂತದೊಂಜಿ ತಾರೆನ್ ನಡ್ದುತ್ತ ತಡ ಮಾಮಿನ ಒಂಜಿ ಗಿಫ್ಟ್ ಕೊರ್ದು ತೆರತ ಪರದಕ್ಷಿಣೆ ದತ್ತು ಒಂಜಿ ಇಂಚನೆ ಕೊರ್ಲೆ ಕೊಡೋದು ನಡ್ಲ ಅಂದ್ಪಂಡದು. ಸೊ ಐನ ಜಾಲ್ದ ಬರಿಟ್ ಎಂಕಲ ನಡಿಯ ತುಲೆ ಇತ್ತೆ ಸಾಧಾರಣ ಒಂಜಿ ಮೂಜಿ ವರ್ಷ ಆಂಡ್ ತುಲೆ ಇತ್ತೆ ತುಲೆ ಐನ ಒಂಜಿ ಗುಣದಾಯ್ತಂದ್ ಪಂಡ ತುಳತೆ ಎನ್ನ ಮಗಳ ತುಲೆ ಮಲ್ಲ ಒಂದು ಬತ್ತಲಿತೆ ತುಲೆ ಒಂಜಿ ವೇಳೆ ಬೊಂಡ ಪರಡು ಆಂಡ ತುಲೆ ಈ ರೀತಿ ಇರ್ತದೆ ಬೊಂಡ ದೆತ್ತದು ಪರವಳಿ ಪಂಡ ಬೊಂಡ ಬೊಂಡಲ ರೆಡಿಯ ಒಂದು ಬರೊಂದುಂಡು ಪಂಡ ಕೊಂಬು ಪೂರ ಪುಡತ್ತುಂಡು. ಅಂಚಡ ದೆತ್ತ ಒಂಜಿ ಮೊರಲ್ ಆಫ್ the story ದಾಯ್ತಂದ್ ಪಂಡ ನಮ್ಮ ಒವ್ವೇ ಒಂಜಿ ಇಲ್ಲ ಆವಡ್ ಅತ್ತಂಡ ಮದ್ಮೆ ಆವಡ್ ಆನಗ ಐಕ್ ಬೊಡ್ ನಮಕ್ ಬೊಡಪ್ಪಣಂಚಿನ ಒವ್ವೇ ಒಂಜಿ ವ್ಯವಸ್ಥೆ ನಮ್ಮ ರೆಡಿ ಮಲ್ತೊಂದು ಬತ್ತಂಡ ನಮ್ಮ ಜೋಕ್ಲೆಗ್ ಆವಡ್ ನಮ್ಮ ಜೋಕ್ಲೆಗೆ ಒಂಜಿ ಚೂರು ಬೆನಿಫಿಟ್ ತಿಕ್ಕುಂಡು ಅನ್ಪುನ ಒಂಜಿ ಒಂಜಿ ಮೋರಲ್ ಆಫ್ the story. ತುಲ ಐತೆ ಒಂಜಿ ಈ ಒಂಜಿ ತಾರೆ ನಡ್ದಾಣಗ ಇಂದೆನ ಪೂರ ಯೂಸೇಜ್ ಪಂಡ ಜೋಕ್ಲೆಗ್ ಪಂಡ ಜೋಕ್ಲೆಗ್ಲ ನಮಕ್ಲ ಮಾತ್ರೆಗ್ಲ ತುಲೆ ಜೋಕ್ಲು ಮಲ್ಲನಗ ತಡಕ್ಕಂಜಿ ಟಪ್ಪಂಜಿ ಬೊಂಡ ಮೀನು ಪರಡೊಂದು ಇಂಚಿನೊಂಜಿ ಇಂಚಿನ ತಾರ ಜಿಂಜ ಸಿಕ್ಕಾಪಟ್ಟೆ ದಂಡ ತುಲೆ ಪರೋಳಿ ಬೊಕ ನಮಕ್ಲ ಅಂಚನೆ ದೈತನ್ಲ ಬಿಸ್ನೆಸ್ ಅತ್ತಂಡ ಪೇಮೆಂಟ ಇಂಚಿನ ಪೂರ ಕ್ಯಾಶ್ಲ ಪೂರ ಬರ್ಪುಂಡು ನೆಟ್. ಓಕೆ ದತ್ ಫ್ರೆಂಡ್ಸ್, ಇನ್ನಿಂತ ವ್ಲಾಗ್ ಈ ರೀತಿ ಇತ್ತು ಪಂಡ ಒಂಜಿ ಎಲ್ಲಿ ಒಂಜಿ ಮಾಮಿನ ಒಂಜಿ ಇಲ್ಲದೊಂಜಿ ಗಿಫ್ಟ್ ಬತ್ತನಂಜಿನ ಒಂಜಿ ತಾರದೈನ ತೊಯ್ಪೇನೆ. ಓಕೆನಾ ಇಂಥದಲ್ಲೇ ಬಂಗದಲ್ಲೇ ಕೈ ಪೂರ ಬತ್ತೊಂದುಳ್ಳಳು ನಿನ್ನ ತಟೋ ಒಂದು ಬೊಂಡ ಪೂರ ಕೊಯ್ಯೊಳಿ. ಸೊ ನಿಕ್ಕಲ್ ಅಂಚನೆ ಮದ್ಮೈನಾಗ್ಲಿ ಪೂರ ಇಲ್ಲೇ ಪೂರ ಕಟ್ಟುನಾಗ್ಲಿ ಪೂರ ದಾಯ್ತು ಮನ್ಪಂಡ ಐನ ಸುತ್ತಲ ಸುತ್ತಲ ತಾರದೈ ಪೂರ ನಡ್ಲೆ ನಡ್ದಾನಾಗ ನಿಕ್ಲೆ ಅದುಲೆ ನಿಗ್ಗಲ್ನ ಜೋಕುಲ್ನಂಚ ಪತೋ ಒಂದು ಅಲ್ಲೇ ಬೊಂಡ ಕೊಯ್ಯರ ಪೂ ಕೊಯ್ಯರ ಪೂರ ಪ್ರತಿ ಒಂಜಿಲ ಪೋಳಿ. ಓಕೆ ನಂದು ಒಂಜಿ ಮೆಮೊರಿ ಉಂಡತ ಸಿಕ್ಕಾಪಟ್ಟೆ ಒಂಜಿ ಎಡ್ಡೆ ಒಂಜಿ ಮೆಮೊರಿ. ಓಕೆನಾ ಬಾಯ್ ಬಾಯ್. ನೆಂತ ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ನಿಕ್ಲೆಗ್ ಎಂಕಲ ಬರ್ಪ. Okay bye bye.